ಇನಿ ಅಕ್ಕನಗುಲು ಎಂಕಲೆಲ್ಲ ತಮ್ಮನ ಬೈದೇರು ಒತ್ತು ಮಾಮ ಮುಂದೆ ಯಾರು ಕಂಬಳ ಬತ್ತೋಪಾರೆ. ಬಾಬು ಎಲ್ಲ ಮಿತ್ತು ಕಾರ್ ತಿಂತೀಯ. ಇಂಕಲ್ಲ ಪಾನಿಪುರಿ ಅಂಗಡಿ. ಒಂದು ಪಾನಿಪುರಿತ. ಹಾಂ. One hour later. ಅರೆ ಗೊತ್ತುಜಾ. ಆಯ್ ಮದ್ಮಯ ಮಾರ್ರೆ. ದೇವೇನಿ ಎಂಕೇತಿದ್ದು. ನಿಗುಲ್ ಮದ್ಮದ ಅಲ್ಪ. ನೀನು ಎಂಕಿದ್ದೆ ಫಾಂಟ್. ಯಾನಿಕ್ ಬೇಜಾರ್ ಮಾಡ್ತಿದ್ದಿ? ಹಾ. ಆಯ್ ಎಕಡ ಆಯನೆ ಎಂಕ್ ಮಾಡ್ತೀವಿ ಇದನ್ನ ಮನೆ ಬಂದ. ಮಾಡಿದ ರಿವೆಂಜ್ ಮತ್ತೆ ಇತ್ತು ರಾಜ್ಯಿಲ್ಲದ ಮತ್ತೆ ಸಿಗ. ಎಂಕುಂದು ಎಂಕುಂದು ಏ ಎಂಕಲ್ ಅವೇ ಬೋಡಿತ್ತಿಲ್ಲ. ಹೌದುಕ ಎಂಕುಂದು ಅವು ಕಲರ್ ಅವು. ಹಾ ಹಾ ಒಂದು ಎಂಕ ಉಂಕ ಅವು ಕೈಪೆ ಮೂಜಿ ಜನ ಪರಿ. ಎಕ್ಸ್ಚೇಂಜ್ ಮಾಡ್ತೀನಕ್ಕ. ಏ ಮೂಜ ಪೆಜ್ಜೆ ಪರ್ರೆ ಬಲ್ಲಿಗೆ ಓಯ್. ಏನಾಗಿ? ಇನ್ನೇನು? ನಿನ್ನೆ. ಪೆಟ್ಟುಕೋರಿ, ಕೀರ್ ಪೆಟ್ಟುಕೋರಿ ನೀವು. ಹಾಳು 10 ಜನ. Thank you ಸೀಮಲು. Thank you ಮಾಮಿ. Welcome ಮಾಡಿ. ಎಂಕ thank you, thank you, thank you. ಮತ್ತೆ ಒಂದು ತೊಟ್ಟಿಡ್ ಪಾಡಿ. ಒಲ್ಪ ಬೆಟ್ಟಿ ಅದಕ್ಕೆ ಎಂಕ್ ಪಾಡ್ದೆ. ಹಾ ಅಂಕುಲ್ ಬೈಟ್ ಉಂಟ್ಲೆ ಆಂ ಬಟ್ಟೆಲ್ ಕನ್ಪೆ ಬರ್ಚಿ ಅಂಕಿರೆ ಬರ್ಚಿ. ಅದು ಬಾಯಿ ಪಾಡುವ. ಆರ್ ಉಂದು. ಚಿಕನ್ ಬಂಜಿ ಮಾಡೋದು. ಬಂಜಿ ಪಾಡಂದೆ ಬಕೋಡೆ ಪಾಡು. ಬೇಡ ಸಿಮಕ್ಕ ಸಿಗಕ್ಕ. ಯಾ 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 ನಂಗೆ ತುಂಡು ಪಾಡ್ಲೇವೆ ರಸಕ ತುಂಡು. ಹಾ ಹಾ ಮಂಜು ಹಾ ಹಾ ಯಾ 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 ಬಾತೆ ಹಾ ಯಾ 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 ಎಂಗ್ಲ ತುಂಡು ಯಾ ಚೂರಿ ಯಾವೆ ಯಾ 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 ಚೂರಿ ಯಾ ಪಾಡು. ಚೂರು ಸಾರೆ. ಹಾ ಯಾ ಯಾ. ಹಾಯ್ ಗಾಯ್ಸ್, ಗುಡ್ ಆಫ್ಟರ್ನೂನ್. ಇನಿ ಅಕ್ಕನಗುಲು ಎಂಕಲೆಲ್ಲ ತಮ್ಮನ ಬೈದೇರು ಒತ್ತೊಚ್ಚಿ ಬೇಬಿ. ಓಕೆ ಆತೆ ಪಂಡ್ರೆ ತಿನ್ನಿಗಲೆಡ ಆತೆ ಪನ್ನಿ. ಎಂಕಲಿಗೆ ಒಂದು ಸಬ್ಸ್ಕ್ರೈಬ್ ತಿಕ್ಕೇರ್ ಕಾಪುದಾರು ಏರಿನ ಹೆಂಗೆ ಗೊತ್ತಿಲ್ಲ ಅಗಲ್ ಅವು ನಿಗುಲು ಏರು ಇಂದ ತೂಂಡ ಅವು ಯೂಟ್ ಒಂದು ಬ್ಲಾಗ್ನ ನಿಗುಲು ಎಂಕ್ ಕಮೆಂಟ್ ತಿಳಿಪಾಲೆ ಯಾನೇ ತಿಕ್ಕದೀನಿ ಇಂದು ಓಕೆನೆ. ಅತ್ತ ತ್ರಿಶೀನ ಬಂಡಾಗ. ದಾಲ ಪಂಪಿ. ಈ ಪನ್ನಡು thank you ಅಂಚೆನೆ ಸಪೋರ್ಟ್ ಮಾಡಿ. ಎಂಕ ಅತಿ ಪಂಚರ. ಫ್ಯಾಮಿಲಿ ದಗಳೆಲ್ಲ ಪಲ್ಲೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬಂತೋಡು. ಟ್ಯೂಷನ್ ಪೋರೆಂಡ. ಎಡ್ಡೆ ಮತ್ತೆ ಒಂದು ನಮ್ಮ ಕೈ ಸೂಪರ್. ಮೂಲು ಕೆಂಪು ಮಣ್ಣು ಬನ್ನಿಯಾ. ಅಲ್ಪ ಕಣ್ಣು. ನೀರುಳ್ಳಿ ಬಜ್ಜಿ ಮಲ್ಪುಂಡು ತೇಜಸ್ ತೇಜಸ್. ಅದು ಏಸು. ಅತ್ತು ಒಂಜಿ ಒಂಜಿ ರಡ್ಡ್ ಮೂಜಿ ಲೈನ್ ಬತ್ತಿನ ಅತ್ತಮ್ಮ ತೇಜಸ್. ಅಂದ ಅಗುಲಿ ಪಾಡ್ಪ ಅಗುಲಿ ಅತ್ತು ಮಾರೇಜ್ ಬಾಡಿಗೆ ತಗುಲು ಪಾಡ್ಪಾಡಿ. ಅತ್ತಮ್ಮ ತೇಜಸ್. ಗಂಟು ಮೊದಲೇ ನಾಲ್ಕು ಸಾವಿರ. ಇನ್ನೊಮ್ಮೆ ತೇಜಸ್. ತೇಜಸ್ ಜಾಸ್ತಿ ಹೌದು, ಇಂಚೆ ರೆಸ್ಟ್ ಮಾಡ್ಕೊ ಹೋಗ್ತೀನಿ ಅನ್ಸದೆ. ಹಾ. ಮೂಲು ಓಲ ನೀರುಳ್ಳಿ ಬಜ್ಜಿ ಹಾಕಿದಿಲ್ಲ ಪಿರ ಬಂದಾಗ ಬರೋಡ. ಏನೇನು ಇನ್ನೊಂದು ಕ್ಯಾಮರಾ ಮ್ಯಾನ್ ಮಾರೆ ಒಲ್ತಿ ಒಲ್ತಿಗೆ ನಿಮ್ದು. ಲೆಪ್ಪ ಅಲ್ಲ ಬಾಳೆ ತಂದಿತ್ತು ಅಂಚ ಹಾಲ್ ಕ್ಯಾಮರಾ ಮ್ಯಾನ್ ಬಾಳೆ. ಏನೇನು ಏನೇನು? ಚೂರು ಬರಲಿ ಸಕ್ಕರೆ ಮಾಡೋಣ. ಚೂರು ಬರಲಿ, ಚೂರು ಬರಲಿ. ನಾನು ಪೇಪರ್ ಅಂತ ಇತ್ತು ವರ್ಷ ಹೆಂಗ್ ಬರ್ಚಿ ಇಂದ ತಿರ್ಸಿ. ಹಾಂ, ಈ ಬರ್ ಈ ಬರ್ ಅಲ್ಲೇ ಬೊಟ್ಟಿಗೆ ಅಲ್ಲ ಲೈಡೆ ಬಂತು ಪರ್ಲೆ ಪರ್ಲೆ ಚೂರು ಪರ್ಲೆ. ನಾನು ಗೋರಿ. ಬಾಯ್. ಹಂಗೆ ನೆಟ್ಟಾ. ಶೋಭಕ್ಕ ಟಾಟಾ, ತೇಜಸ್ ಬಾಯ್, ಮಾಮ ಶೋಭಕ್ಕ ಬಾಯ್, ತೇಜಸ್ ಚಾಲೆಂಜ್ ಚಾಲೆಂಜ್. ಬಾಯ್ ಅಕ್ಕ. ಹಾ, ಪೂರ ಪತ್ತೊಂಡ. ಹಾ, ಬಾಯ್ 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 ಬಾಯ್. ದಿನಾಲ ಬಯ್ಯ ಬಲ, ದಿನಾಲ ಬಯ್ಯ ಬಲಂದಿ. మన కోరిక జిప్పు చూరు. ಆ. ಕೋರಿಕ ಜಿಪ್ಪು. ಪಸಂದ್. ಆ ಈಚೆ ಬೋಡಂದು ಇಜ್ಜಿದೆ ನಾನ ನಾನ. ಮೊಬೈಲ್. ಅಂದ್ ಮರೆ ಯಾನ್ ಬಕ್ಕ ಕಂಡೊಡುಪ್ಪೆ. ಏ ಮೂಲೊಂಜಿಂಡಿಯ ಕಂಜಿ ಮುಯಿಲ್ಲ ಒಂದು ಕಂಜಿ ಅಲ್ಲ, ಏರು ಉಂಡು ಕಂಬಳದ ಏರು ಅಲ್ಲ ತಾರುಂದೆ ಪೋತಿ. ಹಾ, ಉಪ್ಪಾಡ ಬೊಕ್ಕ ತೂಕ. ತಗ. ಬೊಂಬೈ ಊರ್ದ ಪಿದುರೆ ಬಲೆ ತೂಕ ಬಲೆ ತೂಕ ಬಲೆ. ಮಾನಿಂಚ. ಕಂಡು ಪಾಡುವರಿ. ಕಟ್ಟದ ಕೋರಿ ಸುಮಾರು ಉಂಡೆ ಮೂಲು, ಕಟ್ಟದ ಕೋರಿಲು ಸುಮಾರು ಉಲ್ಲತಿ. ನೀನೆ ಮಾರು ನಾನೇಂದು ಮಾರು ನಾನೇ. ಮಾಮ ಮುಂದೆ ಯಾರು ಕಂಬಳ ಬತ್ತೋಪಾರೆ. ಒಂದು ಏತ್ನೆ ಕೊಡಿದದಿ ದಾಲೆ ಬೊರ್ಚಿ ಆಗುಲ್ ಪರ್ಲ ಪರ್ನ ಎಂಕುಲ್ ಪರ್ಲೇಕನೆ ಪಾಪ ಪಾಪ ಪಾಪ. ಯಾದ ಯಾದ ಯಾದ? ಬಾಬು ಪೂರಾ ಇಲ್ಲ ತಿರ್ಗಿ ಅಲ್ಲ. ನಾಲಿಲ್ಲ ಪೋಂಡು ಬಾಬು. ಬಾಬು. ಬರ್ಪ ಮಾಮ. ಪೆಂಟೆ ಅಡುವೆ ಪೆಂಟೆ. ಐಸ್ ಕ್ರೀಮ್ ಬ್ರೇಕ್ ಏನು ಕಲಗಿತ್ತು, ಐಸ್ ಕ್ರೀಮ್ ಕಂಡ್ರೆ ಗೊತ್ತಿ ಸಾಕಂದು ನಿನ್ನ ಪಂಡ ನಾಳಿಲ್ಲಕೋ ಎಲ್ಪನೆ ಕೈತಲ್ ಕೈತಲ್ ಮಾಮಿನಗಲ ಇಲ್ಲಾಗಿ. ನೋಡಿ. ಓಲ ಉಂಡು. ಬೇಕರಿ ಹೋಯಿನ? ಅತ್ ಅಂದ್ ಬೇಕ್ರಿ, ಬೇಕ್ರಿ ಬೇರೆ ತಿರುಗಿ ತೋಜುನ ಬೇಕ್ರಿ. ಹಾಂ, ಬೇಕ್ರಿ ತೋಜುನ. B Iyengar bakery. Chocolate flavour, chocolate flavour ಉಂಡಾ ಅವತ್ತಾ? ಮೂ ಫ್ಲೇವರ್ ಕಂತ ಶಿಲ್ಪ? ಬಟರ್ ಸ್ಕಾಚ್. ಪೂರನಾ? ಬೇತೆ ಫ್ಲೇವರ್ ಉಂಡಾ ಒಂಜಿ? ಎಲ್ಲ ಉಂಡು, ನಂಗೆ ಇಷ್ಟ ಉಂಟು. ಕಿನ್ಯನಾ? ನಂಗೆ ಮಸ್ತ್ ಬೇಡ. ಪೋದು ಬತ್ತ ಎಂಕುಲು ಪೋದು ಬತ್ತದ ದಾದ ಗೊತ್ತುಂಡೆ? ಪೋತಿನ ಗಾಡಿಡು ಆಂಡಲ ಸಾಕಾಪು. ಉಂಡು ಹೋದ ಕುಂಡು ಹೋದ ಪನ್ಪೆನತೆ. ಬನ್ನಗ ಒಂತೆ ಪಾರ್ಸೆಲ್ಲ ಪತೊಂದೆ ಬತ್ತೀನಿ. ಮಾಮಿ ಕುರಿಯರ್ ದಾದ ಪೂರ ಉಂಡೊಂದು ಗೊತ್ತುಜ್ಜಿ. ರಸ ಸುಕ್ಕ ಉಪ್ಪೊಡು.